girls with their nails done now. Girls with their nails done. I like the girls with their nails done. ಹಾಯ್ ಮಾತೆರೆಗ್ಲ ಎಂಚೆಲ್ಲರ ಫ್ಯಾಮಿಲಿದ ಜೋಕುಲು ಮಾತ ಸೇರೊಂದು ಮಡಿಕೇರಿಗೆ ಪ್ಲ್ಯಾನ್ ಮಲ್ದ ಮಾರ್ನಿಂಗ್ 8:30ಗೆ ಮುಲ್ಪಡ್ದು ಬಿದಾಡುವ ಬ್ಲಾಗ್ ತುಲೆ ಮಾತಾ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಕ್ಲಚ್ ಕುಡ್ಲ ತೂಲೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪ್ರಾಯತ್ತಂಡು ಎರಡಕ್ಕೆ ನೋಡಿ ಕೆಂಪು ಟೊಪ್ಪಿ ದಾಖಲು ಬ್ರಿಟಿಷ್ ಹಾಕಲು ಕೆಂಪು ಟೊಪ್ಪಿ ದಾಖಲು ಅಪ್ಪಗ ಏನು ದತ್ತು ಬಿಡುದು ಅಲ್ಲಿ ಓಣ್ ಗೊತ್ತು ನಮ್ಮ ರಂಕಜೆ ದತ್ತು ಬಿಡುದು ಶಾಲೆ ಬತ್ತೊಂದು ಇತ್ತೆ 3 ಗ್ರೌಂಡ್ ತಿರ್ಗೊಂದುಲ್ಲೇರು ಅಂಚಿ ಪಾರೊಂದುಲ್ಲೇರು ಪ್ರಾಯದ ಗೊತ್ತೇ ಇದ್ದಿ ಒಂಜಿ ಗೊತ್ತುಂಡು ಎಂಚಿನ ನಾಯಕರು ಎಲ್ಲಿ ಅಪ್ಪನ ಏರ್ಪಾಡು ಪೋಣ ಮುಪ್ಪ ಅಪ್ಪಗ ಇತ್ತೆ ಮುಪ್ಪಾದಿ ಪಾತಿ ಆತು ಪೊರ್ಲು ತೋಜುವಾರ ಲಕ್ಕಗಿ ಆತೆ ಮುಪ್ಪಾರು ಜಾಸ್ತಿ ಮುಪ್ಪತ್ತೊಂದು ಜಾತಿ ಪಾತಿ ದಿಕ್ಕಲೆಲ್ಲ ಪಂಡಾರಿ ಪೂಕ ಇರೇದ್ನ ಉಂಟು ಸಾಲ ಯಾ ಬಾ ಕರಪ್ಪ ಪಾಸ್ ಇದು ಬಾ ಇರು ಯಾರು ಟ್ವಿಂಕಲ್ ಪಣಂತಾರತ ಅಂಜಿ ಟ್ವಿಂಕಲ್ ಅದ ಅವು ಮಾರತನ ಇರೇಗಿತ್ತು ದಾದ ವರ್ಪುಂಡು ಒಂಜಿ ಬಲಿಯಂದ್ರನ ವರ್ಪುಂಡತೆ ಅವು ಪನ್ಲೆ ಕೂಡ ಪನ್ಲೆ ಅಕ್ಲೆ ತೋಡಿಗೆ ಅಂಡ ಅಕ್ಲು ಮಾತಕ್ಕೇನೊಂದಿಲ್ಲ ಬಲೆ ಬಲೆ ಬಲೆಂದ್ರ ದೇವರೇ ಓಲು ಪುಟ್ಟಿನ ಓಲು ಬಲತನ ಪನ್ನಗ ಬಲೆಂದ್ರ ದೇವರೇ ಘಟ್ಟದ ಮಿತ್ತುಡೆ ತುರುಕ ತೋಟೋಡು ಬ್ಯಾರಿ ಪಲ್ಲಿಡೆ ಕುಟುಂಬ ಇಂಗ್ರಜಿಡೆ ಉದ್ಯೋಗ ಉರಿಪಣ ಲಾತೆರು ಬಲೆಂದ್ರ ದೇವರು ದುಂಬುದ ಕಾಲೋಡು ನಿತ್ಯ ಪರ್ಬ ನಿತ್ಯ ತೊಡರು ಇತ್ತದ ಕಾಲೋಡು ಮೋಜಿನತ ಪರ್ಬ ಮೋಜಿನತ ತೊಡರು ಬಲೇಂದ್ರ ದೇವರಿಗೆ ಈ ಊರ ಬಲಿಗೊಂಡು ಆ ಊರ ಪೊಲಿಗೊಂಡ ಬಲೇಂದ್ರ ದೇವರ ನಿನ್ನ ಮಾತಾಡೋ ಮುಖ ತೆಲಿಕೆ ಬತ್ತದಾಗ್ತದ್ದು ನಿನ್ನ ಈ ಬಬ್ರು ಅಲ್ಲ ಅಕ್ಲೆ ಹಾಯ್ ಬನ್ ಹಾಯ್ಗೆ ನಿಕ್ಲೆಗೆ ನಕ್ಕರೆಜ್ಜಿ ಮನಿ ಪಂದು ಕುಳ್ಳೋಡು ಅಡಿ ಅನ್ನೆಜ್ ಕೆಟ್ಟಿದ್ದು ಕುಳ್ಳುಂಬೆ ಕುಳ್ಳು ಕುಚ್ಚು ಮೇನೆ ಬಬ್ರು ಮಿಸ್ಟರ್ ಬಬ್ರೂಜಿ ಹಾಯ್ ನನ್ನ ಏನು ಜನ ಬರೋಲ್ಲೇರೆ ನನ್ನ ವರ್ಮ ಏನು ಜನ ಬರೋಲ್ಲೇರೆ ಮಕ್ಕಳೊಟ್ಟಿಗೆ ಒಂಜಿ ದಿನ ಎಂಚ ತೆಪ್ಪ ನಾನು ಹೆಂಗೆ ಗೊತ್ತಿಜ್ಜಿ ಈ ಗೇಮ್ ಮಾತೆಲ್ಲ ಇನ್ವಾಲ್ವ್ ಆಡು ನಿಕ ಬೇರೆ 21 ಸ್ಟಾರ್ಟಿಂಗ್ ಪ್ಯಾಕೆಲ್ ಹಾಕಂತ ಅರ್ಜಿಪಂಡ ಬೇರೆ ಇಂದ ಕೈ ಅಡಕ ಟೈಟಲ್ ಪಜಾ ಬರ ಅಡಕ ಟೈಟಲ್ ಪದ ಸೂಪರ್ ಐ ಫಾಸ್ಟ್ ಮಾಡಬಹುದು ಅಲ್ಪ ಸ್ಟಾರ್ಟ್ ಮಾಡ್ತಿ ರಾಕೇಶ್ ಸ್ಯಾಮ್ ಜೂಪ್ ಸಿಪ್ ಸ್ಯಾಮ್ ಮುಂದೆಲ್ಲ ಗಿಫ್ಟ್ ಕ್ಲಾಪ್ಸ್ ಕೊಡ್ಲೆ ಮಾತೆಲ್ಲ ರೆಡಿ 1 2 3 ಸ್ಟಾರ್ಟ್ ಕಮ್ ಆನ್ ಎಬೆ ದಾದಾ ರಾಕೇಶ್ ರಾಕೇಶ್ ಯೆಸ್ ಕಮ್ ಆನ್ ನೋಡೆ ಮುಟ್ಟಾದ ಮಾರ ಬಿಸ್ಕೆಟೆಡ್ ಬಲ್ಲನ್ನು ತಿಂತ ಆಮಂಟು ಒಂಥರ ತರ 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 ಶುಕ್ರವಾರ ಮಿನಿ ಆತನೆಲ್ಲ ಹಿಂದೆ ಪರ್ಫಾರ್ಮೆನ್ಸ್ ಬೇಕಿತ್ತು ಈಗ ಯಾದವನ್ನನಿಂದ
ಸುಮಧುರ ಭಕ್ತಿ ಗೀತೆ. ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಪ್ರಚ್ ಕೊಡ್ಲ. ನಮ್ಮನಿ ಒಂಜಿ ಫ್ಯಾಮಿಲಿ ಟ್ರಿಪ್ ಇತ್ತು ನಂಚ ಮಡಿಕೇರಿಗೆ ಬತ್ತಿತ್ತ. ಸೊ ಮಡಿಕೇರಿ ಕಾಫಿ ಹೌಸ್ ಹೋಮ್ ಸ್ಟೇ ಉಲ್ಲ. ಓಕೆ, ಉಲೈಪೈ ಕಾಫಿ ಎಸ್ಟೇಟ್ದ ನಡುಟು ಹೋಮ್ ಸ್ಟೇ ಉಂಡು. ಅಣ್ಣ ಜಪ್ಪು ನಾಂಡ ಬಲ್ಲೆ ಮಾಡ ಜಪ್ಪುಲಿ ಅಮ್ಮ ಮಡಿಕೇರಿಗೆ ಬೈದಿರಿ ಜಾಲಿ ಮನ್ಪರ ನನಕಲೆ ಲಕ್ಕಲೆ ಅಣ್ಣ ಲಕ್ಕಲೆ ಊಟೋ ಬಯ್ಯ ಊಟೋ ಊಟೋ ಜೋಕಲೆ ಬಲೆ ಪೈ ಗಂಟೆ ಮೂಜಾರ್ಯಾಂಡ್ ಒಂಜಿ ಎಲ್ಲ ವಾಕ್ ಮನ್ಪನಟೆ. ಹಾಯ್, ನಮ್ಮ ಒಡೆ ಬೈದಿನಿ. ಮಡಿಕೇರಿಗೆ ಬರ್ತದ ಕಾಫಿ ಹೋಮ್ ಸ್ಟೇ ರೆಕಾರ್ಡ್ ಆತನ್ರಿ. ಸ್ಟೇ ಹೋಮ್ ನೀರೇ ತೂವನ್ನ ಹಾಕ್ಲಿಕ್ಕೆ ಅಪ್ಪು ಕಟ್ಟಂದಿಲ್ಲ. ಯಾತ್ಯ ನೆಟ್ಟು ಮೀನ್ದೊಲೆಕ್ಕೆ ಏನು ಅಲ್ಲದ ಮೀನುಂಡು ಅಲ್ಲ ಸ್ಟೇ ಹೋಮ್ ಆತ. ಕಿಲ್ಲರ್ ಅಂದರೆ ಇದು ಕಂಡು ತಪ್ಪಲಿಕ್ಕೆ ಎಲ್ಲ ಯೂಸ್ ಮಾಡ್ತಾರೆ. ಒಂದು ಕಾಫಿದ ಆತ ಪೂರ ಬಗ ಬಗ ಬತ್ತು ಓಡಿ ಮಾರ್ರೆ ದಿನೋಳ ಬರುತ್ತೆ ಎಂಚನೆ ಏನು ಚಿಕ್ಕ ಸಿಟ್ ಔಟ್ ಡ್ಯಾನ್ಸ್ ಮಾಡ್ತು ಬರೋದು ಯಾರು ಬುಗಟ್ಟೆ ఏం చెప్పండి నెట్ 4 బాయ్స్ పేరు అక్కడికి నమ్మ చిట్స్ పార్దు 4 గర్ల్స్ ನ ಪುದರ್ ಬರ ದಿಂಪ ಅక్కడ ದಿಂಪ ನಗೆ ಏರ್ನ ಗರ್ಲ್ ನ ಪುದರ್ ಬರ ನಕ್ಲ ಅక్కడ ಮೇಕಪ್ ಮಾಡ್ಕೊಂಡು ಸ್ಟಿಲ್ ಆರ್ ಯು ಲೈಕ್ ಮಾಡ್ತಾರೆ ಈ ರೀತಿ ಇನ್ಸ್ಟಾ ಮಾಡ್ತಿದ್ದಾರೆ 1 ಮಿನಿಟ್ ಆಡು ಅಶೋಕತೆ ಅವ್ ಲಿಪ್ಸ್ಟಿಕ್ ನೈತದ ಅವ್ ಏನು ಚೂರು ಮಾಡ್ಲಿ ನೋಡಿ ಅಂತ ಆ ಸೈಡ್ ಬರ್ರಿ ಮನಿ ಮಾನಗಳು ನೋಡುತ್ತೆ ದೀಪ ಸಮ ನಿಂಗೆ ದಾರ ಕೈಗೆ ತಿಕ್ಕೊಂಡಿ ಜಾತಿಯಾರು ಕನ್ನಡಿ ಉಂಡು ನಮ್ಮ ಐಟಮ್ ಉಂಟು ಒಂದಾಯ್ತಾ ಫೈಂಟಾ ಇಲ್ಲ ಒಂದೇ ನಿಮಿಷ ಟೈಮ್ 5 ನಿಮಿಷ ಆಗ್ತಾವ ಒಂದೇ ನಿಮಿಷ ಟೈಮ್ ಊದರಿಜಿ ಮೋಡಿ ಇಂಚಿ ಇಂಚಿ ಉದರಿಜಿ ಅವಳು ಉರಿತ ಎನ್ನ ಮೋನೆ ಒಂದಿ
ಪ್ರಾಣಿ ಚಿಕನ್ ಸತ್ತಿ ಬಿಳಿ ಬಿಳಿ ಬಾಯಿ ಬಾಯಿ ಎಪ್ಪಡ ఆయన ಬಿಡೋಚು ಮಕ್ಕಳೇನು ಬುಕ್ ಎಣ್ಣೆ ಬಿಡ್ಕೊ ಅವ್ನಿಗೆ ಹೊಡ್ಬೇಕು ಮಾರೆ ಮನೆಯ ಎಷ್ಟು ಡೆಪ್ಪುಡಲ್ಲಿ ಕೊಟ್ಟ ಮುಚ್ಚ ಖುಷಿ ಅಣ್ಣ ಅವು ಏನೋ ಬಾಯ್ಡ್ ಮಾಡಿದ್ರು ಆಯ್ತು ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಏನು ಅಕ್ಕರಂತೆ ಓಡ್ಲಿಲ್ಲ ಊರನ್ನ ಪಾತ್ರೊಂದಾದ ಪೋಪುನ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಕೊರ್ಲವ ಚಲೋ ಈ ಮರ ಏತ್ ಮಲ್ಲ ಉಂಡು ಈ ಜೀವಿ ಏತ್ ಮಲ್ಲ ಉಂಡು ಕೋಡೆ ಬಾರಿ ಸುಖ ಆತಂಡು ಅಂಡ ಏರು ಏನು ಜಪ್ರದ್ನು ಮಾತ್ರ ಗೊತ್ತು ಏ ಹೋದ್ ಜೈದಿನಿ ಮಾರ నీకు ఓళ్ళు జైదే ఎంత ಗೊತ್ತಿಜಾಡ వా వా సమాధాన ಬೀಳನೇ ಆಗ್ತದೆ ನೋಡಿ ಕಮ್ ದಾದ ಹೊಡ್ಚಿ ಚಡ್ಡಿಯ ಜೋಡ್ಚಿ ಜನ ಮೆಚ್ಚಿದ ನಾಯಕ ಇವ ನಾಯಕ ಬಡವರ ಬಂಧು ಫ್ಯಾಮಿಲಿ ಟ್ರಿಪ್ ಮಸ್ತ್ ಎಂಜಾಯ್ ಉಂಡು ಮುಲು ಕಾಫಿ ಎಸ್ಟೇಟ್ ಹೋಮ್ ಸ್ಟೇ ಬಂದು ಈ ಹೋಮ್ ಸ್ಟೇ ಪರ್ ಹೆಡ್ 1000 ರೂಪೀಸ್ ವಿತ್ ಫುಡ್ ಮಲ್ತೀರ ಪಂಡ ಎಂಕ್ಲೆಗೆ ಚೂರು ಬಜೆಟ್ ಬಂಡ ಮಾತೇರ್ನೆಲ್ಲ ಒಂದು ತೋದು ಬಜೆಟ್ ತೋದು ಪ್ಲ್ಯಾನ್ ಮಲ್ತೀನಿ ಮಸ್ತ್ ಚೀಪ್ದ ಬೋರ್ಡು ಕಮ್ಮಿದ ಬೋರ್ಡು ಬಂದು 1000 ರೂಪೀಸ್ ಎಡ್ಡೆ ಎತ್ತನ ಮಾತ್ರ ರೂಮ್ಲ ಎಡ್ಡೆ ಎತ್ತಂಡು ಫುಡ್ಡು ಓಕೆ ಹೋಮ್ ಸ್ಟೇದ ಒಂದು ಡಿಸ್ಕ್ರಿಪ್ಷನ್ ಪಾಡುವೆ ಹೆಜ್ಜಂಟ ಆಯ್ತಾ ಫೋಟೋಲ್ಲ ವೀಡಿಯೋ ಕ್ಯಾಪ್ಚರ್ ಮಾಡ್ತಿದೆ ಅವೆಲ್ಲ ತೋಲಿ ನಿಕ್ಲಿಗೆ ಆ್ಯಂಡ್ ಬರ್ಪುನ ಇತ್ತಂಡ ಕಾಂಟ್ಯಾಕ್ಟ್ ನಂಬರ್ ಏನು ಡಿಸ್ಕ್ರಿಪ್ಷನ್ ಪಾಡುವೆ ಬುಕ್ಕ ಬತ್ತಿನ ಟೆಂಪಲ್ ಆತು ಮಸ್ತ್ ಎಡ್ಡೆ ಇತ್ತಂಡು ಟಿ ಟಿಪ್ಪೋ ಟ್ರಾವೆಲರ್ ಟಿಟಿಡ್ ನೈಟ್ ಫುಲ್ಲು ಲೈಟಿಂಗ್ಸ್ದ ವ್ಯೂಸ್ ಇತ್ತಂಡು ಅವೆಲ್ಲ ಎಡ್ಡೆ ಇತ್ತಂಡು ಅವು ಎಂಕ್ಲಿಗೆ ನೈಟ್ ಓಲ್ಲ ಟ್ರಾವೆಲ್ ಮಾಡ್ಬಾರ ತಿಕ್ಕಿಜ್ ಪಂಡ ಮಾರ್ನಿಂಗ್ ಬತ್ತು ಮಧ್ಯಾಹ್ನ ಬತ್ತದ ಮೂಲ ರೀಚ್ ಆದ ಸೊ ನೈಟ್ ಎಂಕ್ಲು ಮುಲ್ಪ ಫೈರ್ ಕ್ಯಾಂಪ್ ಪೂರ ಪಾಡೋದು ಮಲ್ತೀನಿ ಅಂಚಾದ ಎಂಕ್ಲಿಗೆ ಟಿಟಿಡ್ ಪೋಪ್ನ ಡಿ ಜೆ ಎಫೆಕ್ಟ್ ತಿಕ್ಕಿಜ್ಜಿ ಸೊ ಇತ್ತದಂಡ ಬುಕ್ಕಲ್ಲಿ ಎಡ್ಡೆತ್ತುಂಡು ಟಿಟಿಡ್ ಲೈಟಿಂಗ್ಸ್ ಪೂರ ಮಸ್ತ್ ಸೂಪರ್ ಆದುಂಡು ಏರಂಡು ಟಿ ಬುಕ್ ಮಾಡ್ಪಣಿತ್ತಂಡ ನಂಬರ್ ಡಿಸ್ಕ್ರಿಪ್ಷನ್ ಬುಕ್ ಪಾಡುವೆ ಆಗ್ಲೇನ ಟಿ ಡ್ರೈವರ್ಲ ಆತಿ ಮಸ್ತ್ ಫ್ರೆಂಡ್ಲಿ ಆದಿತ್ತೀರಿ ಮಿಸ್ಟರ್ ಯಾದವ್ ಎಡ್ಡೆತ್ತುಂಡು ಆ್ಯಂಡ್ ಟಿಟಿದು ವ್ಯೂ ತೋಜಾವೆ ನಿಕ್ಲಿಗೆ ಡೇದ ಇನ್ನಿದಾಲೆ ಜಿಲ್ಲಾಗ ಎಂಕ್ಲು ಪಂಡ ಪೂರ ಫ್ಯಾಮಿಲಿ ಬತ್ತೀನಿ ಎಂಕ್ಲೆ ಜೋಕ್ಲೆ ಪೂರ ಸೇರೊಂದು ಒಂಜೆ ಫ್ಯಾಮಿಲಿ ತಕ್ಲೆ ಒಂಜೆ ಜೋಕ್ಲೆ ನಾನು ಟ್ರಿಪ್ ಮಾಡ್ಬೇಕಂದ ಅಂಡ್ರಿ ದಡ್ದು ಬತ್ತೀನಿ ಒಂದು ಬುಕ್ಕ ಉನ್ಗವನ ಅದೇ ಒಂದೇನು ಒಂದು ನುಂಗುದೇ ಉಂಟು ಹಾಂ ಬುಕ್ಕ ಒಂದೇನು ಒಂದೇನು ಅಂಚೆನೆ ಕ್ಲೀನ್ ಮಾಡ್ತದೆ ಅವು ಬೊಲ್ದು ಇಪ್ಪುಂಡತೆ ಕಾಫಿದ ಅದು ಉಲಾಯಿ ಒಂದು ಒಂದು ಉಲಾಯಿ ಉಂಟು ಬೀಜ ಪಿರವನ್ ಗೌಡ ಒಂದು ಪಿರವನ್ ಮನ್ ಪೇರ ಪೊತ್ ಪೇರ ಇಂಚೆ ಎಂಚ ಒಂದು ಒಂದು ಬೆಚ್ಚ ಅನ್ಪೋಡು ಬೆಚ್ಚ ಅನ್ಪಡದೆ ಬುಕ್ಕಲ್ಲ ಕೆಂಚಿನ ಮತ್ತೆ ಪಾಡ ನಾನು
ನಾನು ಮುರಾನಿ ಚಿಕ್ಕಮಂಗ್ಳೂರು ಹೋದಿತ್ತ ಅವಳ ಕಾಫಿ ಅದೇ ಅಲ್ಪ ರಾಶಿ ಬಾರ್ದು ಇತ್ತೀರು ನಮ್ಮ ಪೆಜ್ಜುನಂಡ ಇರುವರು ಇತ್ತ ನೆಕ್ಕದಾಲ ಗೊಬ್ಬರ ದಾಲ ಇಜ್ಜದು ಬಾಡ್ರೆ ಗೊಬ್ಬರ ಪಾಡ್ವೇರು ನೀರು ನೀರು ಮುರಾಣಿ ಬರ್ಸಕ್ಕೆ ಪೂರ ಪೂವಾರ ಉಂಡು ನನ್ನ ಸಟ್ಟವ್ರೆ ನೀರು ಪಾಡೋಡು ಸಟ್ಟವ್ರಿಗೆ ಮತ್ತೆ ಅದು ಆಗ್ಬಿಡ್ತು ಕೆಲವು ಕಡೆ ಬರ್ಸ ಹಾರ್ಕೊಂಡು ಮತ್ತೆ ಮಂಗ ಸಟ್ಟ ಹಾಕೊಂಡು ನೀರೆಲ್ಲ ಪಾಡೋಡು ಅಂದ್ರೆ ಅಜ್ಜಿ ಅವಾಗ ಗೋಡು ಇಟ್ಟದೆ ಮಿಷಿಂಡ ಆಯ್ತಾ ಗೋಡು ಮಿತ್ತು ಪುದೆ ಅದು ಅವು ಪಂಡು ಬೇತ ಕಡೆಗೆ ಹೋಗ್ಕೊಂಡು ಹೋಗ್ಕೊಂಡದು ಅಂದು ಮಕ್ಕಳು ಕಾಲು ಇನ್ನು ಮಂತ್ ಅದು ಕ್ಲೀನ್ ಮಾಡ್ತದ 50 kg ಗೋಣಿಟ್ಟು ಜಿಂಜಾದು ಒಬ್ಬರು ಹೆಚ್ಚಾದ ಕನ್ನಡನೇ ಅದು ಬಾತನು ಕನ್ನಡ ತುಳು ಬಾತನು ಇಂಕ ಅವೇ ಮೂಲ ಪಾತ್ರ ಒಂದಿತ್ತು ಅದಕ್ಕೆ ಅದು ಮೂಲ ಮಸ್ತ್ ಉಳ್ಳೇರು ಅಲ್ಲಿ ಬರೋ ಒಂದು ಗ್ರೂಪ್ ಎಲ್ಲರು ನಾನು ಬ್ಯಾಂಗ್ಳೂರು ವರ್ಕ್ ಮಾಡ್ಕೊಂಡು ಅಲ್ಲೆಲ್ಲ ಅಂಚಾನೆ ಏರಂಡು ತುಳುತ್ತಾಗಲು ತಿಕ್ಕನ ಖುಷಿ ಅಂದ್ರೆ ಇತ್ತೆ ಮಸ್ತ್ ಜನ ಒಳ್ಳೆರು ದುಂಬುದಲ್ಲ ಕತ್ತು ತುಳು ಜಾಸ್ತಿ ಎಲ್ಲರೂ ಪುರ ಪಡುಬಿದ್ರೆ ಪುರ ತುಳು ಬಾತ ಪಡುಬಿದ್ರಡವ್ರಿ ಜವಾನಿ ಎಲ್ಲಿ ರಂಜಿತ್ ಒಂದು ಕೂಡ್ಲೆ ಕೂಡ್ಲೆ ಮಾತಾ ಕೂಡ್ಲೆ ಕುಲೆ ಕೂಡ್ಲೆ ಪೊಲೆ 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 ಬಾಯ್ ಬಾಯ್ ಕರ್ಮ ಜ್ಯೂಸ್ ಕೊಡೆ ಕಂಡಿನೇನು ಮಂತಿದ್ದಾರೆ ಮಕ್ಕಳು ಬರ ಕಂಡಿ ದ್ರಾಕ್ಷಿನ ಖಾಲಿ ಟೇಸ್ಟ್ ಒಂಜಿ ಕಿಲೋ ತೆತ್ತಾರ ಅಂತ ಒಳ್ಳೆ ಸಕಲ ಕಲ ವಲ್ಲಭಿ ಒಳ್ಳೆ ಬನ್ನಿ ಮಾರೆ ಬಂದು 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 ಭಯಂಕರ ಟ್ರಿಪ್ ಸೂಪರ್ ಕೋಡೆ ಬೊರ್ಚು ಹೊಡ್ಚು ಹೊಂಡಲ್ಲ ಆನಮನೆ ಮಾತಾಡುತ್ತ ಎಂಜಾಯ್ ಮಾಡ್ತಾ ಮಸ್ತ್ ಟ್ರಿಪ್ ಸೂಪರ್ ಫ್ಯಾಮಿಲಿ ದೊಟ್ಟಿಗೂ ಜಾಲಿ ಆಗಿತ್ತು ಟ್ರಿಪ್ ಸೋಕಾದ ನಾನಾರ ಹೋಯ್ ಏನ ಎಕ್ಸ್ಪೆಕ್ಟೇಷನ್ ಅಂಚಿ ಜಾಸ್ತಿ ಇತ್ತು ಐನ್ ಡಬ್ಬಲ್ ಆದ್ರೆ ರೀಚ್ ಆಡ್ ಅನ್ಕೊಳ್ಳಿ ಸೋಕಿತ್ತು ಟ್ರಿಪ್ ಗೇಮ್ಸ್ ಪೂರ ಎಂಜಾಯ್ ಮಾಡ್ತಾ ಇರಗೆ ಟ್ರಿಪ್ದ ಎಂಚಿತ್ತು ಅನುಭವ ಟ್ರಿಪ್ ಕೋಡೆ ಮಾರ್ಚ್ 20, 2021 ಗೆಗ್ಲು ಕೊಡ್ಮ ಗಂಟೆಗೆ ಬಿದ್ದಾಡ್ದ ಗುರನ್ ಕೆರೆಂದು ಈಗ 10 ಗಂಟೆಗೆ ಚಾ ಪರ್ದು 11 ಗಂಟೆಗೆ ಅಲ್ಲಿ ಬಂದು ಬಿದ್ದಾಡಿ 11 ಗಂಟೆಗೆ ಹೋಮ್ ಸ್ಟೇ ಇರ್ದು ರಿಟರ್ನ್ ಫೋನ್ದಲ್ಲ ಐತೆ ನನ್ನೆಲ್ಲ ಎತ್ತದಿಜ ಇಡೀ ಲೆಕ್ಕನ ಅಲ್ಲೋಲ ಕಲ್ಲೋಲ ಮತ್ತೆ ಎಂತ ಗೆದ್ದಿದ್ದು ಜಾಲಿ ಜೈದಿದ್ದಲ್ಲಿ ಎಲ್ಲ ಮೀನಿಲ್ಲ ಆರೆ ಪಾಡೋಣ ಸೆಕೆಂಡ್ ವಿನ್ನರ್ ಪಲ್ಲೆ ಮಿಸ್ಟರ್ ಪ್ರಜ್ವಲ್ ಮಿಸ್ಟರ್ ನೂಕು ಉಂಟಡೆ ಮಂಟೆಡು ಮಿಸ್ಟರ್ ಶೆಟ್ಟಿನ ಪುಗ್ಗಲ ಬತ್ತಿಚ್ಚಿ ಬಲ್ಲೆ ಪುಗ್ಗ ಹುಡ್ತಿದ್ದಾರೆ ಬುಡಿಯ ಒಳ್ಳೆ ಸೇವೆ ಖಾಲಿ ದಿಲೀಪ್ ಮತ್ತು ತಂಡದಿಂದ ಕ್ಲಚ್ ಬಾಯ್ ಬಾಯ್.